ಸುರುಕಾದ ಕೋಟಿಂಗ್ ತಯಾರು ಮಲ್ತೊಂಗ ಐಕ್ ಬೋಡಾದ ಇಂಚಿನೊಂಜಿ ತೋಪುಡು ಕಾರ್ನ್ ಫ್ಲವರ್ ಅಥವಾ ಕಾರ್ನ್ ಸ್ಟಾರ್ಚ್ ತೆತ್ತೊನ್ಲೆ ಮೈದಾ ಹಿಟ್ಟು ಬಕ್ಕ ಒಂಜಿ ಇಲ್ಲಿ ಚೆಂಚೆಡ್ ಪತ್ತನಾಥ ಉಪ್ಪು ಎಡೆ ಮುಂಚಿದ ಪುಡಿ ಅಂಚಿನ ಕೆಂಪು ಮುಂಚಿದ ಪುಡಿ ಕಡು ಸೋಯಾ ಸಾಸ್ ವಿನೆಗರ್ ರೆಡ್ ತೆತ್ತಿ ಪುಡತ್ ಪಾಡ್ಲೆ ಇತ್ತೆ ಕೆಂಪು ಫುಡ್ ಕಲರ್ ಪಾಡ್ದ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ ಇತ್ತೆ ಕಾಯಾವಡ್ ತುಂಬು ಎಣ್ಣೆನ ಕಡಿಮೆ 5 ನಿಮಿಷ ಆಡಲ್ಲ ಹದ ತೋಟು ಬೆಚ್ಚವರದಿಲೆ ಇತ್ತೆ ಅರ್ಧ ತೆತ್ತಿನ ಮಸಾಲೆಡ್ ಲಾಯ್ಕ್ ಕೋಟು ಮಲ್ತೊಂದು ಬೆಚ್ಚ ಎಣ್ಣೆಗೆ ಭಾರೀ ಜಾಗ್ರತೆ ಇಡ್ಬಿಡ್ಲೆ ಇತ್ತೆ ಎಣ್ಣೆ ಲಾಯ್ಕ್ ಕಾಯ್ದನತೆ ನನ್ನ ಒರಿದ್ನ ತೆತ್ತಿನ್ಲ ಎಣ್ಣೆಡೆ ಬಿಡೋಲಿ ಇನಿ ಈ ವಿಡಿಯೋ ತೂವೊಂದು ಪುನಕಲು ನಮ್ಮ ದುಂಬದ ವೀಡಿಯೋಸ್ ತೂದುಪ್ಪುಡೆ ಪಂಡ ದಾಲ ಇಜ್ಜಿ ಐಕೆ ಕೊಡವರ ಪನ್ಪೆ ಒವೇ ಕಾರಣಗೂ ಮಸ್ತ್ ತೆತ್ತಿನ ಕಡಿಮೆ ಎಣ್ಣೆಡ್ ಕಾಯವೇರೆ ಪೋಡೆ ಅಂಚ ಮಲ್ಪನೆಡ್ ದಾವರ ಎಣ್ಣೆದ ತಾಪ ಕೂಡ್ಲೆ ಕಡಿಮೆ ಹಾಕೊಂಡು ಕೋಟಿಂಗ್ ಮತ್ತು ಎಣ್ಣೆಗೆ ಬುಡ್ರೆ ಶುರು ಹಾಕೊಂಡು ತುಲೆ ತೆತ್ತಿ ನಮ್ಮ ದುಂಬೆ ಬೇಪಾವಂದ ನಮ್ಮ ಕಾಯ ಒಂದು ಉಪ್ಪುನಿ ಚಿಕನತ್ ಮಟನತ್ ತೆತ್ತಿ ಇಂಚ ಬಣ್ಣ ಬನ್ನಗ ದೆಪ್ಪೊಲಿ ಒಂದೇ ನಿಕ್ಕಲು ಒಂಜ ಅರ್ಪೆದ ಮಿತ್ ದಿವೊಲಿ ಅಥವಾ ಒಂಜಿ ಅಬ್ಸಾರ್ಬೆಂಟ್ ಪೇಪರ್ದ ಮಿತ್ ದಿವೊಲಿ ಒಂದೇ ನಮ್ಮನೆ ಒರಿದ್ನ ತೆತ್ತಿನ್ಲ ಕಾಯಲೆ ಬಕ್ಕ ಈ ಪೊರ್ತುಡು ನಮ್ಮ ಒಂಜಿ ಚಿಲ್ಲಿ ಸಾಸ್ ಮಲ್ಪಗ ಚಿಲ್ಲಿ ಸಾಸ್ ಮಲ್ಪೆರೆ ಬೋಡುಪ್ಪನ ಸಾಮಾನ್ಲಿನ ಬಗ್ಗೆ ನಮ್ಮ ಸುರುಟು ತೆರೆಯುಂಗ ತೆತ್ತಿದ ಚಿಲ್ಲಿ ಮಲ್ಪೇರೆ ಇಂಚಿನ ಒಂಜಿ ಬಣಲೆಡೆ ಸನ್ಫ್ಲವರ್ ಎಣ್ಣೆ ಕಾಯಲೆ ಒಂದು ಎಣ್ಣೆ ನಮ್ಮ ಒಂತೆ ದುಂಬು ತೆತ್ತಿ ಕಾಯದ್ನವೇ ಎಣ್ಣೆ ಕಾಯಂದು ಬನ್ನಾಗ ಸಣ್ಣ ಮುರ್ದಿತ್ತಿನ ಅಂಚಿತ್ತಿನ ಶುಂಠಿ ಪಾಡ್ಲೆ ತುಲೆ ಇಂಡೋ-ಚೈನೀಸ್ ಅಟ್ಟಿಲುಂಡತೆ ಜಾಸ್ತಿ ತೂಟು ಮಲ್ಪುನ ಅಂಚಿತ್ತಿನ ಐಕ್ ತೂ ಇತ್ತಿನ ಜಾಸ್ತಿ ದೀಲೆ ಬಕ ಶುಂಠಿ ಒಂತೆ ಕಾಯಂದು ಬನ್ನಾಗ ಸಣ್ಣ ಮುರ್ದಿತ್ತಿನ ಅಂಚಿತ್ತಿನ ಬೆಳ್ಳುಳ್ಳಿ ಪಾಡ್ದು ಮಕ್ಳೆ ಪರಂಗಟ ಪಾಂಡ ಮಾತ್ರ ರುಚಿ ಲಾಯ್ಕ್ ಬರ್ಕೊಂಡು ಬ್ಯಾಡಿಗೆ ಮುಂಚಿನ ತುಂಡು ಮಲ್ತು ಪಾಡ್ ನೆಡ್ದವರ ಬಣ್ಣ ಲಾಯ್ಕ್ ಬರ್ಕೊಂಡು ಸ್ಪ್ರಿಂಗ್ ಅನಿಯನ್ಸ್ದ ನೀರುಳಿದ ಭಾಗ ಪಾಡ್ದ ಮಕ್ಳೆ ಅಂಚಿನ ಉದ್ದ ಮೂರ್ದಿತ್ತಿನ ಚಿತ್ತಿನ ಕಾಯಿ ಮುಂಚಿ ಪಾಡ್ದ ಮಕ್ಳೆ ಅಂಚಿನ ಇತ್ತೆ ಕಾರೋಗು ಎಡ್ಡೆ ಮುಂಚಿದ ಪುಡಿ ಅಂಚಿನ ಕೆಂಪು ಮುಂಚಿದ ಪುಡಿ ಪಾಡ್ಲೆ ಇತ್ತೆ ಕಡು ಸೋಯಾ ಸಾಸ್ ಮೈಪ್ಲೆ ಅಂಚಿನ ವಿನೆಗರ್ಲ ಮೈಪ್ಲೆ ಇತ್ತೆ ಅಂಗಡಿ ಹಿಡ್ತಿಕ್ಕುನ ಅಂಚಿತ್ತಿನ ರೆಡ್ ಚಿಲ್ಲಿ ಸಾಸ್ ಅಂಚಿನ ಅಂಗಡಿ ಹಿಡ್ತಿಕ್ಕುನ ಅಂಚಿತ್ತಿನ ಗ್ರೀನ್ ಚಿಲ್ಲಿ ಸಾಸ್ ಅಂಗಡಿ ಹಿಡ್ತಿಕ್ಕುನ ಅಂಚಿತ್ತಿನ ಪನ್ಪಿನ ಮುಖ್ಯ ದಾಯಪಂಡ ಇಲ್ಲಳ್ಳ ಮಲ್ಪೆರಾಪಣತೆ ಇತ್ತೆ ಚೌಕ ಮುರ್ದಿತ್ತಿನ ಅಂಚಿತ್ತಿನ ದೊಣ್ಣೆ ಮುಂಚಿ ಅಂಚಿನ ಒಂಜಿಯಲ್ಲಿ ಗೀಸಲ್ ಚಮಚದಾತ ಒಬ್ಬೆರ್ಕದ ಮಕ್ಳೆ ದೊಣ್ಣೆ ಮುಂಚಿ ಪಾಡ್ದು 1-2 ನಿಮಿಷ ಆಯ್ಬಕ್ಕ ಚೌಕ ಮುರ್ದಿತ್ತಿನ ಅಂಚಿತ್ತಿನ ನೀರುಳ್ಳಿ ಪಾಡ್ದು ಮಕ್ಳೆ ನಿಕ್ಲೆ ಮರದ ಪೋದಿತ್ತನ ಎನ್ನ ಒಂಜಿ ಭಿನ್ನಾಪು ನಿಕ್ಲೆ ವಿಡಿಯೋ ಇಷ್ಟ ಏನಲ್ಲ ಲೈಕ್ ಕೊರ್ರೆ ಖಂಡಿತ ಮರಪಡೆ ದೋಸ್ತಿ ಆಡ್ಲೇಡ ಶಾಲಾ ಮಲ್ಪೆ ಇತ್ತೆ ಸ್ಪ್ರಿಂಗ್ ಎನಿಸ್ತ ಇರತ್ತ ಭಾಗ ಪಾಡ್ದು ಮಕ್ಳೆ ಇತ್ತೆ ತೂ ಇತ್ತಿನ ಕಡಿಮೆ ಪಂಡ ಸಿಮ್ಮಡ್ದಿದ್ದು ಒಂತೆದು ಕಾಯದಿತ್ತಿನ ಚಿತ್ತಿನ ತೆತ್ತಿನ ಇಂಚ ಮಿತ್ತಡು ದೀವಂ ಪೋಲೆ ಒಂದು ಬ್ಯಾತ ಚಿಲ್ಲಿದ ಅಟ್ಟಿಲು ಉದಾಹರಣೆಗೆ ಕೋರ್ದ ಚಿಲ್ಲಿ ಅಥವಾ ಗೋಬಿ ಚಿಲ್ಲಿದ ಅಟ್ಟಿಲ್ದಲಕ ಅತ್ತ ದಾಯಪಂಡ ತೆತ್ತಿದ ಮಿತ್ತ ಕೋಟಿಂಗ್ ವರ್ಪವನ ಭಾರಿ ಬಂಗ ಭಾರಿ ಜಾಗ್ರತೆ ಮಕ್ಪಡ ಹಾಕೊಂಡು ಜಾಸ್ತಿ ಮಿನಿ ಮಕ್ಪೆರೆ ಪೋಯರಡ ಚಿಲ್ಲಿ ಪೋದು ಬುರ್ಜಿ ಹಾಕೊಂಡು ತುಲೆ ಅಂಚಿನ ಭಾರಿ ಜಾಗ್ರತೆ ತಿರ್ತಡಿತ್ತಿನ ಚಿತ್ತಿನ ತರಕಾರಿ ಉಂಡತ್ತೆ ಅವನ ಇಂಚ ಮಿತ್ತ ಪಾಡಂ ಪೋಲೆ ತುಲೆ ಒಂದೇನು ಜಾಸ್ತಿ ಪೊರ್ತು ಬೇಪಾರ ಪತ್ತೆರೆ ಇಜ್ಜಿ ತೆತ್ತಿ ದುಂಬೆ ಬೇಪಾದ ಅಂಚಿನ ತರಕಾರಿ ಇಲ್ಲ ಅಗ್ಗೆರೆ ತಿಕ್ಕುನಾಥ ಬೇಯ್ದನು ನನ್ನ ಸ್ಟವ್ ಬಂದು ಮಲ್ಪಲೆ ಸುರ್ಕಾದ ಇಂಚಿನ ಒಂಜಿ ಮಲ್ಲ ಬಾಜನ ತೊಡ್ದಿಲೆ ಬಾಜನಗಂತ ಬೆಚ್ಚ ಮುಟ್ಟನಗ ಕಡಿಮೆ ಅಚ್ಪ ಗ್ರಾಮ್ಸ್ ತಾತ ಬೊಲ್ನೈ ಕರಪಲೆ ಬೊಲ್ನೈ ಕರ ಒಂದು ಬನ್ನಗ 4 ಸಣ್ಣ ಮೂರ್ದಿತ್ತಿನ ಅಂಚಿತ್ತಿನ ನೀರುಳ್ಳಿ ಅವನ ಬೇಗ ಬಾಡಾವೇರೆ ಒಂಜಿಯಲ್ಲಿ ಗೀಸಲ್ ಚಮಚದಾತ ಉಪ್ಪೆರ್ಕದ ಮಕ್ಳೆ ಒಂಜಿ ಭಿನ್ನಾಪು ವಿಡಿಯೋ ಇಷ್ಟ ಏನಲ್ಲ ಲೈಕ್ ಕೊರ್ಲೆ ದೋಸ್ತಿ ಆಡ್ಲೇಡ ಶಾರ್ಲ ಮಲ್ಪ್ಲೆ ನೀರುಳ್ಳಿ ಬಾಡೊಂದು ಬನ್ನಗ ಒಂಜೆರ ಮಲ್ಲ ಚಮಚೆಡ್ ಪತ್ತುನಾಥ ಇಲ್ಲಡೆ ಅರೆದಿನ ಶುಂಠಿ ಬೆಳ್ಳುಳ್ಳಿ ಪಾಡೊಂದು ಆಯ್ತ ಪಜ್ಜಿ ಮೂರಿ ಪಾವ ಮುಟ್ಟ ಮಕ್ಳೆ ಅರೆದಿನ ಶುಂಠಿ ಬೆಳ್ಳುಳ್ಳಿದ ಪಜ್ಜಿ ಮೂರಿ ಪೋ ಒಂದು ಬನ್ನಗ 4 ಸಣ್ಣ ಮೂರ್ದಿತ್ತಿನ ಚಿತ್ತಿನ ಟೊಮೆಟೊ ಪಾಡೊಂದು ಮಕ್ಳೆ
ಇತ್ತೆ ಐನು ಸಣ್ಣ ಮೂರ್ದಿತ್ತಿನ ಚಿತ್ತಿನ ಕಾಯಿ ಮುಂಚಿ ಪಾಡ್ದ ಲಾಯ್ಕ್ ಮಕ್ಳೆ. ಇತ್ತೆ ಪುಡಿ ಮಸಾಲೆಯನ್ನು ಪಾಡ್ಗ 1 ಚಮಚೆ 10 ಮಂಜಲ್ 1 ಚಮಚೆ 10 ಆಮ್ಚೂರ್ ಪುಡಿ 1 ಚಮಚೆ 10 ಎಡೆ ಮುಂಚಿದ ಪುಡಿ 1 ಚಮಚೆ 10 ಇಲ್ಲಡೆ ಪುಡಿ ಮಲ್ತಿತ್ತಿನ ಚಿತ್ತಿನ ಗರಂ ಮಸಾಲೆದ ಪುಡಿ 1 ಮಲ್ಲ ಚಮಚೆ 10 ಕೆಂಪುಂಚಿದ ಪುಡಿ ಅಂಚಿನ 1 ಮಲ್ಲ ಚಮಚೆ 10 ಕಸೂರಿ ಮೆಥಿ ಪಾಡ್ದ ಲಾಯ್ಕ್ ಮಿಕ್ಸ್ ಮಲ್ಪೆ. ಇತ್ತೆ ಕಾಲು ಕಟ್ಟದಾತ ಸಣ್ಣ ಮೂರ್ತಿತ್ತಿನ ಚಿತ್ತಿನ ಕೊತ್ತಂಬರಿ ತೊಪ್ಪು ಅಂಚಿನ 1 ಎಲ್ಲಿ ಗೀಸ ಚಮಚದಾತ ಉಪ್ಪು ಜಾಸ್ತಿ ಪಾಡೊಂದು ಲಾಯ್ಕ್ ಮಿಕ್ಸ್ ಮಲ್ಪೆ. ತುಲೆ ಈ ಅಟ್ಟಿಳುವಂಥ ಪಸತಂಶ ಬೋರ್ಡು ಐಕ್ ಒಂತೆ ನೀರು ಮೈತನೋಲಿ. ಈ ಪುಡ್ತೋಡು ಇಂಚಿನ ಒಂಜಿ ಹತ್ತಾರಿ ಗಲಸದ ಮ್ಯಾಶ್ ಮಲ್ಪ್ಲೆ ಒಂದು ವೈಕ್ ಗಲಸ್ ವೇರು ಪಂಡದ ನಿಕ್ಲೆ ಗೊತ್ತುಂಡತೆ. ಇತ್ತೆ ನಮ್ಮ ಪಾಡೊಂದಿನ ನೀರು ಸಂಪೂರ್ಣ ಆಜಿದ ಪೊತ್ತುನತೆ ಇತ್ತೆ ಒಂತೆ ಜಾಸ್ತಿ ನೀರು ಮೈತೋನಲ್ಲಿ. ಇತ್ತೆ ಬೇಪದೀತಿನ ಚಿತ್ತಿನ ತೆತ್ತಿ ಉಂಡತೆ ಅವೇನು ಇಂಚ ಕೀಸಲೆ ಈ ಅಟ್ಟಿಲ್ಡ್ ಎಂಕ್ ಬೋಡುಪ್ಪುನ ಬದಲಾವಣೆಯಾನ್ ಕೊರ್ತುಂಡಲ ಕೆಲವೇರೆ ನಿಕ್ಲೇಕ್ ಒಂದು ಓ ಅಟ್ಟಿಲ್ ಪಂಡದು ಗೊತ್ತಾದಪ್ಪು ಗೊತ್ತಾಯಿನಲ್ ಕಮೆನ್ಸ್ಡ್ ನಮಕ್ ತೆರಪಾಲೆ. ಮುಲ್ಪ ನಮ್ಮ ಒಂಜತ್ತು ರಡ್ಡತ್ತು 14 ತೆತ್ತಿನ ಕೀಸ್ತಿ ಒಂದ. ಇತ್ತೆ ಕೀಸ್ತೀತಿನ ಚಿತ್ತಿನ ತೆತ್ತಿನ ಪಾಡೊಂಡ ಆಂಡ್ ಬಕ್ಕ ಲಾಯ್ಕ್ ಮಿಕ್ಸ್ ಮಲ್ತೊಂಡ ಆಂಡ್. ಅಂಚನೆ ತೆತ್ತಿ ಪಾಡೊಂದಿನ ಸಾಮಾನ್ಲೇನ ರುಚಿ ಒಯ್ತೊಂಡ ಆಂಡ್ ಪಕ್ಕದಾಲ ಇಜ್ಜಿ ಸ್ಟವ್ ಬಂದ್ ಮಲ್ಪೊಲೆ. ಸುರ್ಕಾದ ಬ್ಯಾಡಿಗೆ ಮುಂಚಿನ ಬ್ಲಾಂಚ್ ಮಲ್ಪಗ ಬ್ಲಾಂಚ್ ಮಲ್ಪನಿ ಪಂಡವಂತೆ ನೀರಿಡ ಕೊತ್ಪಾವುನಿ. ನೀರು ಈ ನಮನೆ ಕೊದ್ದಿಯರೆಸರು ಆವನಗ ಸ್ಟವ್ ಬಂದ್ ಮಲ್ತದ ಒಂತೆ ಚೌಲಿ ನೀರಿಡ ಲುಂಬುದು ಚಪ್ಪೆ ಮಲ್ತೊಂದು ಇಂಚಿನ ಒಂಜಿ ಬ್ಲೆಂಡರ್ ಜಾರಡ್ ತೆತ್ತೊಂಡೆ. ಅಂದ ಅತ್ತ ನೀರು ಗಲಸದ ಮಿಕ್ಸಿ ಚಾಲ್ ಮಲ್ತದ ಈ ನಮನೆ ಸಣ್ಣ ಕಡೆಲೆ. ಬೇಸೊಪ್ಪುಡು ಪಸತಂಶ ಉಪ್ಪು ನೀಡಿದ ಅವರ ಸುರುಟೆ ಬಾಜನೋಡು ಒಂತೆ ಪೊತ್ಪನೋಡು ಆಪುಂಡು. ಬೇಸೊಪ್ಪುಡು ತಿನ್ನ ಚಿತ್ತಿನ ಪಸತಂಶ ಆಜೊಂದು ಬಂದಾಗ ನೆಯ್ ಮೈಪ್ಲೆ ಕಂಡಾ ಬಟ್ಟೆ ನೆಯ್ ಮೈಪ್ಲೆ. ನೆಯ್ ಕರ ಒಂದು ಬಂದಾಗ ಒಗ್ಗರಣೆಗೆ ಒರ್ಪದೀತಿನ ಚಿತ್ತಿನ ಬ್ಯಾಡ್ಗಿ ಮುಂಚಿನ ತುಂಡು ಮಲ್ತು ಪಾಡ್ದ ಮಕ್ಳೆ. ಉರುವಲ್ಡ್ ಪರ್ಂಗಟೆ ಗಲಸ್ ನೀಡಿದ ಅವರ ಬೇತೆನೆ ಆಯ್ನ ಒಂಜಿ ರುಚಿ ಬರ್ಪುಂಡು. ಇತ್ತ ಪರ್ಂಗಟೆನ ಕರಂಟಾವನಿ ಅತ್ತ ಈ ಪುಡ್ತುಡು ಇಲ್ಲಡೆ ಅರೆದಿನ ಶುಂಠಿ ಬೆಳ್ಳುಳ್ಳಿ ಪಾಡ್ದ ಐತ ಪಜ್ಜಿ ಮುರಿ ಪೋವ ಮುಟ್ಟ ಮಕ್ಳೆ. ಮಂಜಲ್ ಇತ್ತ ಒಂತೆ ತುಂಬ ಅರೆದಿನ ಬ್ಯಾಡ್ಗೆ ಮುಂಚಿನ ಸಂಪೂರ್ಣ ಮೈಪ್ಲೆ. ಇತ್ತ ಅರೆದಿನ ಬ್ಲೆಂಡರ್ ಜಾರಡೆ ನೀರು ತುರತ್ ಮೈಪ್ಲೆ ಜಾಸ್ತಿ ಮೈಪುನಿ ಪುಡ್ಚಿ. ಇಲ್ಲಡೆ ಪುಡಿ ಮಲ್ದಿತ್ತಿನ ಚಿತ್ತಿನ ಗರಂ ಮಸಾಲೆದ ಪುಡಿ ಲಿಂಬೆದ ರಸ ರುಚಿಗೆ ತಕ್ಕ ಉಪ್ಪೆರ್ಕದ ಲಾಯ್ಕ್ ಮಕ್ಳೆ. ಸುಮಾರು 5 ನಿಮಿಷ ಮಕ್ತಿ ಬಕ್ಕ ಮಸಾಲೆ ಲಾಯ್ಕ್ ಬೇಯ್ದುಪ್ಪುಂಡು ಈ ಪೊರ್ತುಡು ಬೇಯ್ಪದೀತಿನ ಚಿತ್ತಿನ ತೆತ್ತಿ ಪಾಡೋಲಿ. ಗಮನಡುಪ್ಪಡು ಈ ತೆತ್ತಿದ ಮಿತ್ತು ನಮ್ಮ ಚೂರಿಡು ಬರ್ತೆ ಪಾಡೊಂದ ಮಸಾಲೆ ಲಾಯ್ಕ್ ಕೋಟ್ ಮಲ್ಪೆ. ಇತ್ತೆ ರುಚಿ ತೂದು ಬೋಡುತ್ತಿನಲ್ಲೂ ಉಪ್ಪಿರ್ಕೊಲಿ ಒಂದೇಂದಾಲ ಜಾಸ್ತಿ ಬೇಪಾವಿರ ಪತ್ತೆರೆ ಇಜ್ಜಿ ಸ್ಟವ್ ಬಂದ್ ಮಲ್ಪೊಲಿ.